ಹಾಯ್ ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಮಂಗಳವಾರ ಕಾಂಡೆ ಸದ್ಯ ಕಿಚನ್ದ ಪರಿಸ್ಥಿತಿ ಇಂಚ ಉಂಡು, ಫುಲ್ ಆಫ್ ಮೆಸ್ ಕತೆ ದಾದ ಅಂದು ಯಾನಿಕಲೆಗ್ ಪನ್ ಪೆನಿಕಲೆಗ್ ಇತ್ತೆ ಗೊತ್ತಾಪುಂಡು. ಸದ್ಯಗ್ ದಾಲ್ದ ಪರಿಸ್ಥಿತಿ ತೂಲೆ, ದಾಲ್ದ ಪರಿಸ್ಥಿತಿ ಇಂಚ ಆತನು. ಈ ದಾಲನ್ನು ಡೀಪ್ ಅದು ಅಬ್ಸರ್ವ್ ಮಲ್ತುಂಡ. ಈ ದಾಲಡ್ ಸಕ್ಕರೆಲ ಉಂಡು ಬೊಕ ಪದೆಂಗಿಲ ಉಂಡು, ಪೂರ ಮಿಕ್ಸ್ ಆದು ಪೋತುಂಡು. ಇತ್ತೆ ಎನ್ನ ಮಂಡಿಡ್ ಒಂಜೇ ಪ್ರಶ್ನೆ, ಸಕ್ಕರೆಲ ಪದೆಂಗಿಲ ಪೋಂಡ ಮಲ್ಲೆಜ್ಜಿ ಬಟ್ ದಾಲ್ ಈ ತುಂಡು ಎಂಚ ವೇಸ್ಟ್ ಮಲ್ಪುನು ಒಂದೇ ನಾಂಡಲ ಒರಿಪಾಗ ಪನ್ಪುನೇನು ಬಾರಿ ಯೋಚನೆ ಮಲ್ತೊಂದುಲ್ಲೆ. ಲೆಟ್ ಸಿ ವಾಟ್ ವಿಲ್ ಹ್ಯಾಪನ್. ಸೊ ಕೋಡೆ ಸೋಮವಾರ ಬಯ್ಯ ಗ್ರೋಸರಿ ಶಾಪಿಂಗ್ ಮಲ್ಪರೆಗೆ ಒಂದು ಪೋಯ ಶಾಪಿಂಗ್ ಪೂರ ಆದು ಇಲ್ಲಗ್ ಬನ್ನಾಗ 8 o'clock ಆದಿತ್ತುಂಡು ಟೈಮ್. ಬತ್ತಿ ಬೊಕ್ಕಲ ಎಂಕ್ ಅರಿಪಾಡರೆ ಇತ್ತುಂಡು, ಪಂಡ ನುಪ್ಪು ಮಲ್ಪರೆ ಇತ್ತುಂಡು, ಸಾರ್ಲೇನ್ ಪೂರ ಬೆಚ್ಚದಿಯರೆ ಇತ್ತುಂಡು, ಬೊಕ್ಕ ಫಿಶ್ ಫ್ರೈ ಮಲ್ಪರೆ ಇತ್ತುಂಡು. ಸೊ ಅಂಚಾದಿ ಅಂದಾದ ದಾದ ಎಣ್ಣೆ ಪಂಡ ಚೀರಾನ್ ಪೂರ ಇಂಚನೆ ದೀಕ ಎಲ್ಲೆ ಕಾಂಡೆಲ್ಲ ಹಾಕದು ಫಸ್ಟ್ ಈ ಸಾಮಾನೆಲ್ಲ ಪೂರ ದೆತ್ತು ದೀಕ. ಇತ್ತೆ ಸದ್ಯಗಂತೂ ಎಂಕ ಆವಂದು ಫುಲ್ ಟಯರ್ಡ್ ಆತೆ ಅಂದು ಎಣ್ಣೆ ಅದ ಪಂಡ ಕಾಣೆ ಪೂರ ಬೇಲೆ ಆನಾಗ ಬಯ್ಯಡಾಂಡು ಬಯ್ಯಗು ಪಿರ ಪಿದರ್ದು ಗ್ರಾಸರಿ ಶಾಪಿಂಗ್ ಪೋಯೆ. ಸೊ ಬನ್ನಾಗ ಅಫ್ಕೋರ್ಸ್ ಟಯರ್ಡ್ ಆಪುಂಡು, ಅದು ರಾಂಡಲ ಪಿದೈಪೋದು ಬತ್ತಿನ ಎಂಕಂತೂ ಜಾಸ್ತಿನೇ ಟಯರ್ಡ್ ಆಪುಂಡು. ಸೊ ಅಂಚಾದು ಪೂರ ಅಂಚನೆ ದಿಯೆ ಕಾಂಡೆ ಓಪನ್ ಮನ್ಫೆ ಚೀರಾವಡಿಡಿ ದಾಲೆಲ್ಲ ಸಕ್ಕರೆಲ್ಲ ಪದಿಂಗಿಲ್ಲ ಪೂರ ಪೇಪರ್ ಬ್ಯಾಗ್ಸ್ ಅತ್ತೆ ಪೂರ ಓಪನ್ ಆದು ಫುಲ್ ಚೆಲ್ಲ ಪಿಲ್ಲಿ ಆದಿತ್ತನು. ಸೊ ಅಂಚಾದಿತ್ತೆ ಸದ್ಯಾಗ ದಾಲ್ದ ಪರಿಸ್ಥಿತಿ ಇಂಚ ಉಂಡು. ಇತ್ತೆ ಗ್ರೋಸರಿಲೇನು ಪೂರ ಒಂಜೊಂಜೆ ದೆತ್ತದೀದು ಪೂರ ಕಜಾವ್ ಆತನತ್ತೆ ಪ್ಯಾಕೆಟ್ಸ್ ಪೂರ ಅವೇನು ಪೂರ ಕಜಾವ್ ಪಾಡುನಂಚಿನೇನು ಕಜಾವ್ ಪಾಡ್ದು ಕಿಚನ್ ಒಂಜಿ ಕ್ಲೀನ್ ಆವೊಂದುಂಡು ಕಾಂಡೆ. ಸೊ ಒಂದು ಎನ್ನ ಸ್ಟೋರಿ ಕೋಡೆದ ಬೊಕ್ಕ ಇನಿ ಕಾಂಡೆದ ಇದೇನು ವಾಯ್ಸ್ ಓವರ್ ಕೊರ್ನಾಗ ಬಯ್ಯ ಆತನು ಬಯ್ಯಾಗ್ಲ ನನ್ನಲ್ಲ ಈ ಪ್ರಾಬ್ಲಮ್ ಸಾರ್ಟ್ ಔಟ್ ಆತುಜಿ ಆ್ಯಕ್ಚುಲಿ. ಸೊ ಐತೆ ಗ್ರಾಸರಿ ಪೂರ ದೆತ್ತಿ ಆಂಡು ಬೊಕ್ಕ ಪೂರ ಕಿಚನ್ದ ಕುಕಿಂಗ್ ಅವು ಒಂದು ಪೂರ ಆಂಡು ಸದ್ಯಗಿತ್ತೆ ಮೇಲ್ಮೇಲುಡು ಒಂಚೂರು ಒಚ್ಚೊಂದುಲ್ಲೆ ನಿಕ್ಕಲೆಗೆ ಗೊತ್ತುಂಡು ನಾನು ಕಿಚನ್ ಎಂಚ ಕ್ಲೀನ್ ಮಲ್ಫೆ ಅಂದ ಆಲ್ರೆಡಿ ಒಂಜಿ ವಿಡಿಯೋ ಶೇರ್ ಮಾಡ್ತದೆ. ಇತ್ತೆ ಸದ್ಯಕ್ಕೆ ರಫ್ಲಿ ಒರೆಸೊಂದುಲ್ಲೆ ಬೊಕ್ಕ ನೀಟಾದ ಲಿಕ್ವಿಡ್ ಪೂರ ಪಾಡ್ದು ನೀಟಾದ ಕಿಚನ್ದ ಒಂದೇನು ಪೂರ ಒರೆಸುವೆ. ಸೊ ಇತ್ತೆ ರಫ್ಲಿ ಒಚ್ಚೊಂದುಲ್ಲೆ. ಓಕೆ ಇನ್ನಿತ ವಿಡಿಯೋ ಶುರು ಆತುಂಡು ಆಲ್ರೆಡಿ. ಸೊ ದಾದ ಉಂಡು ಈ ವಿಡಿಯೋಡು ಸ್ಪೆಷಾಲಿಟಿ ಪಂಡ ಒಂದೊಂಜಿ ಡೈಲಿ ವ್ಲಾಗ್ ಆದುಪ್ಪುಂಡು ಸಿಂಪಲ್ ಆದು ಯಾನ್ ಇಲ್ಲಡ್ದಾದ ಮಲ್ತೊಂದಿತ್ತೆ ಅವೇನೇ ಶೇರ್ ಮಲ್ತೊಂದುಲ್ಲೆ. ಸೊ ಫೈನಲಿ ಇತ್ತೆ ಆ್ಯಂಡ್ ಸಿಂಕ್ದ ಅಲ್ಪ ಬರ್ತದೆ, ಸಿಂಕ್ದ ಕ್ಲೀನಿಂಗ್ ಪೂರ ಒಂದುಂಡು. ಜಸ್ಟ್ ಕೀಪ್ ವಾಚಿಂಗ್ ದ ವಿಡಿಯೋ. ಹೊರದ ಪೂರ ಕೆಲಸ ಆಡಿತ್ತೆ. ಇನ್ನು ಜಾತ್ರೆದ 8ನೇ ದಿನ 3rd ಡೇ ಇನಿ 2nd ಡೇ ಕೋಡೆ ಅನ್ನೋ ದೇವಸ್ಥಾನಕ್ಕೆ ಪೋತುಜಿ ದಾಯಪನ ಗ್ರೋಸರಿ ಶಾಪಿಂಗ್ ಪೂರ ಇತ್ತನು ಬೊಕ್ಕ ಮುರಾಣಿ ಲಾಸ್ಟ್ ಟೈಮ್ ಟೇಲರ್ ನಡಿ ಪೂರ ಪೋದು ಎನ್ನ ಒಂದು ಸಲ್ವರ್ ಸೀರೆಗೆ ಬ್ಲೌಸ್ ಪೂರ ಸ್ಟಿಚ್ ಮನ್ಪರೆ ಏನು ಕೊರ್ದು ಬೈದಿರ್ತೈತೆ ಅವು ಸ್ಯಾಟರ್ಡೆ ತಿಕ್ಕರೆ ಇತ್ತನು ಬಟ್ ಏನು ಸ್ಯಾಟರ್ಡೆ ಎಲ್ಲ ಪೋಯ್ರಾಯ್ಚಿ. ಸೊ ಅಂಚ ಕೋಡೆ ಪೋದು ಅವೇನು ಕಲೆಕ್ಟ್ ಮಂತದ್ದು ಗ್ರಾಸರಿ ಶಾಪಿಂಗ್ ಪೂರ ಮುಗೀತು ಬಿಡಿ. ಸೊ ಅಂಚ ಇನಿ ಬಯ್ಯರ್ ದೇವಸ್ಥಾನಕ್ಕೆ ಹೋಗ್ಪುನ ಪ್ಲ್ಯಾನ್ ಉಂಡು. ಲೆಟ್ ಸಿ ದಾದ ಆಪುನಂದು ಕೆಲವರ ಬಯ್ಯನಾಗ ಉದಾಸೀನಲ್ಲ ಆಪುನಂಕ ಬಟ್ ಇನಿ ಪೋಕಾಂದುಲ್ಲೆ ಪೋಪ್ಯಾವೆ ಇದು ದಾಲನೊಂಜಿ ದಾದ ಮಲ್ಪುನಂದು ಹೆಂಗೆ ಗೊತ್ತಾ ಒಂದು ಇಜಿ ಸಕ್ಕರೆ ಇಲ್ಲ ದಾಲನ್ನ ಸಪ್ರೇಟ್ ಮನ್ಪರೆ ಮಸ್ತ್ ಕೆಲಸ ಉಂಡು. ಮೋಸ್ಟ್ಲಿ ಅವರ ದಿಕ್ಕದ ಮುಂಡ ಹಾಪುಣ ತೋಡ್ ದಾದ ಅಂದ್ರೆ ಲೆಟ್ ಸಿ ಮಸ್ತ್ ಬೇಜಾರಾಂಡು ಇಂಚ ಕವರ್ ತೆಪ್ಪುನಾಗ ಫುಲ್ಲು ಚಲದು ನಾವು ಪೇಪರ್ ಬ್ಯಾಗ್ ಅತ್ತೆ ಅವು ಪೂರ ಸಾಮಾನು ಮಿತ್ತುಡಿದೀತೆ ಗೊತ್ತಿತ್ತು ನಾವು ಪರಿಯುಣು ಅಂದೆ ಆಂಡಲ್ಲ ಅವು ಮಿತ್ತುಡ್ದಿಂಡಲ್ಲ ಒಂಜಿ ಬೂರ್ದು ಪರಿದು ಪೋತೀನಿ ಫುಲ್ ಚೀರಾವಿಡಿ ದಾಲ್ ಸಕ್ಕರೆ ಪದೆಂಗಿ ಮಾತ್ರ ಚೂರೇ ಬೂರ್ತೀನಿ ದಾಲ್ ಸಕ್ಕರೆ ಎಲ್ಲ ಫುಲ್ ಮಿಕ್ಸ್ ಆಗ್ತದೆ. ಬೇಜಾರಾಂಡು ಗೊತ್ತು ನಂಗೆ. ಎಕ್ಸ್ಕ್ಯೂಸ್ ಮೀ ಡ್ರಾಮಾ ತಿರ್ಗ ಪ್ಲೀಸ್ ನೆಂಚ ಅಮ್ಮಂಗೆ ಮಲ್ಪುನು ಒಂದು ಇರೆನ್ ತೂದು ಕಲ್ಪೋಡು. ಯು ಆರ್ ರಿಯಲಿ ಗ್ರೇಟ್ ಮ್ಯಾನ್. ಗ್ರೇಟ್ ಅಲ್ಲ ದಾದ ಪಂಡಿ ನೀರು ಎಂತ ಹೇಳಿದ ನೀನು ಎಂತ ಹೇಳಿದ್ದು ಓದಿದೆಲ್ಲ ನಾ ಓದುದು ಪೂರ ಆಂಡ್ ಬಲಪುಟ ಇನಿ ಯಾನೆ ಮೀಪಾವೆ ಬಾಡಿ ಪೂರ ಈತ್ ರಾಶಿ ಕುರೆಪುಣು ಇನಿ ಒಂಜಿ ಎನ್ನ ಮಮ್ಮ ಬಾಡಿ ವಾಶ್ ಮನ್ಪೇರಿರ್ನ ಲೂಫಾ ಪೂರ ಪಾಡ್ದು ಐಕ್ ಬಲಪುಟ ಯಾನ್ ಮೀಪಾವೆ ದಾಯಕ್ ಫುಲ್ ಮೋನೆಡ್
ಎನ್ನ ಕಣ್ಣು ಓಲುಂಡು ಮೂಕು ಓಲುಂಡು ಅಂದೆ ಗೊತ್ತಾಪುಜಿ ದಾಯಪಂಡ ಐಸ್ ಕ್ರೀಮ್ ದೀಪಿ ಒಂತುಲೆ ನನ್ನಲ್ಲ ಒಂಚೂರು ಕತೆ ಪನ್ನರೆ ಉಂಡು ಜನಕಲೆಗ್ ಚೂರು ಮಿತ್ತು ಬಲೆಗೆ ಬಲ ಪುಟ್ಟ ಮೀಪಾವೆ ಪಂಡೆ ರೆಡಿ ಆಯೆ ಪೋಯ್ನಾಯ್ ಆಯ್ಗ ಅಲ್ಪ ಬಾತ್ರೂಮ್ ಅಲ್ಪ ಬಾಕಿಲ್ದುನಾಗ ಉದಾಸೀನಾಂಡು ರಿವರ್ಸ್ ಗೇರ್ಡ್ ಬತ್ತೆ ನಮಗೆ ಬತ್ತದ ಅಮ್ಮ ಪ್ಲೀಸ್ ಅಮ್ಮ ಮಸ್ತ್ ದಿನ ನಮ್ಮ ಮೋಕೆ ಟೈಮ್ ಮಲ್ಪುಗೆ ಮೋಕೆ ಟೈಮ್ ಏಂಕಲ್ಲ ಮೋಕೆ ಟೈಮ್ದ ಸಾಂಗ್ ಪಲ್ಲೆ ಪುಟ್ಟ ಅಪ್ಪಾಗ ಎಕ್ಸ್ಕ್ಯೂಸ್ ಮೀ ಮೋಕೆ ಟೈಮ್ ಅಂತಂಡ ಇಂಕೊಂಚಿ 2 minutes ರಿಲ್ಯಾಕ್ಸ್ ಆವಲಿ ಚಿಲ್ ಔಟ್ ಆವಲಿ ಪಂಡದು ಒಂದು ಪೂರ ಸ್ಕೆಚ್ ಇರ್ನ ಮೋಕೆ ಟೈಮ್ದ ಸಾಂಗ್ ಪನೆ ಎನ್ನಲ್ಲ ಇರ್ನಲ್ಲ ಮೋಕೆ ಟೈಮ್ಗೆ ಇಂಕುಲ್ ವೌ ಸೋಂಗ್ ಪನ್ಪ ಏಟ್ಸ್ ಮೋಕೆ ಟೈಮ್ ಪನ ಬಾಲೆ ಪನ ಹೆಂಗೆ ಕೋಪ ಬರ್ಪುಂಡು ಏಟ್ಸ್ ಓಕೆ ಪಾಪ ಎನ್ನ ಮಗಕ್ಕೆ ಇಷ್ಟ ಇಚ್ಚಿಗೆ ಅವು ಯಾನ್ ಪನ್ಪುನ ಮೋಕೆ ಟೈಮ್ದ ಸಾಂಗ್ ಮಲ್ಲೈಜ್ ಓಕೆ ಡನ್ ಓಕೆ ಕಟ್ ಅವೇನು ಯಾನ್ ಕಟ್ ಮಾಡ್ತೆ ಎಂಕಲ್ ನಾವು ಟೈಮ್ದ ಬಗ್ಗೆ ಯಾನ್ ಪನ್ಪುಜಿ ಓಕೆ ಪನ್ ಬೇತೆ ದಾದ ಇರಗಿತೆ ಮೀಯರೆ ಉಂಡ ಇಚ್ಛ ಶೇ ನಾಯಿ ಮೀಪುಂಡ ಪುಚ್ಚೆ ಮೀಪುಂಡ ಪಿಲಿ ಮೀಪುಂಡ ಇಜ್ಜಿ ಮನುಷ್ಯರು ಖಾಲಿ ಮೀಯೋಡು ದಾಯಗತ್ತ ಅವಳ ರಡ್ರಡ್ಸಲ್ಲ ಏನು ಅಮ್ಮನ ಪನಿಷ್ಮೆಂಟ್ ಎಂಕ ಕಣ್ಣು ಬಿಡ್ಬಾಲೆ ಶೇ ತಾಯಿ ಗಂಡಲ ಮೀಯೋಡು ಮೀಜಿಂಡ ದಾದಾಪುಣ್ ಗೊತ್ತುಂಡೆ ಮಿದ್ದು ಬಲ್ಲೆ ಇರೆಗ್ ಜೆಪ್ಪರೈತನ ಜೆಪ್ಪುಲೆ ಮೀಜಿಂಡ ದಾದಾಪುಣ್ ಗೊತ್ತುಂಡೆ ಇಂಕುಲು ಘಮ ಘಮ ಪರಿಮಳ ಬರ್ಪ ಘಮ ಘಮ ನೈಸ್ದಾಗ ಪರಿಮಳ ಅತ್ತು ಪಂಡ ಡರ್ಟಿ ಸ್ಮೆಲ್ ಬರ್ಪುಂಡು ಬಾಡಿ ಹಿಡ್ದು ಐಕ ಮೀಯೋಡು ನಮ್ಮ ಇತ್ತೆ ಶಾಲೆ ಹಿಡ್ದು ಬೆಗರ್ ಪೂರ ಕನತದು ಬರುತ್ತೆ ಐಕಿ ಮೀಯೋಡು ಓಕೆ ಡಾನ್ ಲೆಟ್ಸ್ ಗೋ ಆಂಡ್ ಚಿಲ್ ಔಟ್ ಆದು ರಿಲ್ಯಾಕ್ಸ್ ಆದು 5 minutes ಆಂಡ್ 10 minutes ಆಂಡ್ ಪೋಯ್ ನಮ್ಮ ಮಮ್ಮಿಯಾರೆ ಪೋಯ್ ಮಮ್ಮ ಮೀಪಾ ವೇರೇನ್ ಬೇಗ ಪೋಯ್ ಫ್ರೆಶ್ ಆವುಡು ಬಾಲೆ ಕಮ್ ಲೆಟ್ಸ್ ಗೋ ಸಿಕ್ಸ್ ಓ ಕ್ಲಾಕ್ಗೆ ದೀಪ ಬತ್ತದಾಂಡು ಕೆಲವರ 6:30 ಆಪುಂಡು ಇಟ್ ಆಲ್ ಡಿಪೆಂಡ್ಸ್ ಇನಿ ಕರೆಕ್ಟ್ ಆಗಿ ಬರ್ತದೆ ಈ ದೀಪದ ಬಗ್ಗೆ ಒಂಜಿ ಕನ್ನಡ ಪನ್ಪೆರೆ ಯಾನಿಕಲೆಗ್ಲ ಪನ್ಪೆ ಕನ್ನಡಡೆ ಪನ್ಪೆ ಕೆಬಿಕೊರ್ಲೆ ದೀಪ ಒಂದು ಪೂಜನೀಯವಾದಂಥದ್ದು ದೀಪ ಯಾವಾಗಲೂ ಇತರರಿಗೋಸ್ಕರ ಉರಿಯುತ್ತದೆಯೇ ಹೊರತು ಬೇರೆಯವರ ಯಶಸ್ಸನ್ನು ನೋಡಿ ಉರಿಯುವುದಿಲ್ಲ ನಿಕಲೆಗೆ ಅರ್ಥ ಆಂಡೊಂದೆನ್ನುವೆ ನಮಲ ಅದೇ ಪಲ ಇಂಚನೆ ಒಪ್ಪೊಡು ಪಂಡ ಬೇತಕಲ್ನ ಯಶಸ್ಸಂತೂದು ನಮ್ಮ ಬಂಜಿ ಪೊತ್ತಾರೆ ಬಲ್ಲಿ ನಮ್ಮ ಆಂಡ ಆಕಲೆಗೆ ಇಡ್ಡೆ ಆಂಡತ ಅಂದು ಖುಷಿ ಟುಪ್ಪೊಡು ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಯಾನಿಕಲೆಗೆ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ ಕೊಂಚ ಪೊಸತಾಯ್ನ ವಿಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್